ಅಜ್ಜೆರ್ ಮಲ್ದಿತ್ತೇರು ಪಂಡ ದುಂಬು. ಅಜ್ಜೆರ್ಡ ಏರು ಇತ್ತ್ಂಡ್. ಅಜ್ಜೆರ್ಡ ಎರು ಇತ್ತುಂಡು. ಬಣ್ಣ ಇಲ್ಲಲ್ ದುಂಬು ಎಂಕಲ ಒಂಜಿ 10 ಎರುಲು ಇತ್ತ. ಬಣ್ಣ ಇಂಚನೆ ಗೊಬ್ಬರಗಂದ್ ಎರ್ಮೆ ಎರುಲು ಪೂರ ಇತ್ತುಂಡು. ಅವೇ ಪಂಡ ಎಲ್ಲಿ ಬೊಕ ಎರುತ ಪಿರಾಡ್ದ್ ಬಲ್ತದ್ ಪೂರ ಅವೆ ಒಂಚೂರು ಮರ್ಲ್ ಇತ್ತುಂಡು ಎರುತ ಅಂದ್ ಇತ್ತುಂಡು. ಮೈಲು ಇರು ಬಾರಿ ಮೋಕೆ ಇಡೀ ಟೀಮ್ ಮೈಲು ಹೊಂಡ. ಮೈಲು ಇತ್ತಿಂದ ನಲ್ಲ ಉಲ್ಲೇರು ಆಯನ ಅಭಿಮಾನಿನಕುಲು ಬರ್ರೆ. ಬಾರಿ ಪಾಪ. ಬಾರಿ ಪಾಪಲ ಬೊಕ್ಕ ಹೊರ ನರಮನ್ಯ ಏರ್ನಲ ಗುರ್ತಾಂಡ ಆಕುಲು ಅಲ್ಪ ಮಾರ್ಗೋಡು ಬಂಡಲ ಅವರ ಲೆಪ್ಪರುಂಡು ವಾಂಕ್ ಪಂಡದ ಲೆಪ್ಪಿ ಅಂಚಿನ ಏರು ಎಂಗ್ಲ ಬಾರಿ ಕೂಟುಡು ಬುಟ್ಟಿ ಮಾರ್ ತಾತೆ ಬುಡ್ನ ರಡ್ಡೆ ಮೇಕ್ ರೆಡಿ ಆಪುನ ಏರು ಬಂಡ ಮೊಕ್ಲೆ ಇತ್ತೆ ಎಂಗ್ಲ ಒಂಜಿ ತೂಯಿನ ಮಟ್ಟಡು. ಇಮ್ಮನ್ ಉಲಾಡ್ ಬುಡ್ದು ಆಯನ್ ಮತ್ತೊಡ್ ಗಿಡ ಆರಪ್ಪ ನಾನು ಅಂಚೆ ತಿರ್ಗದ್ ತಿರ್ಗದ್ ಏಪ ಏಪ ಎಂಚ ಸಾಲ ದಿಕ್ಕಿಲಕ ಅಡ್ಜಸ್ಟ್ಮೆಂಟ್ ಕಾಪು. ಕಟ್ಟೆ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ್ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸಪುತ್ತೂರುದ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ. ನಮ್ಮ ಇನಿ ನರಿಂಗಾನದ ಲವಕಶ ಜೋಡುಕರೆ ಕಂಬಳ ಕೊಟ್ಟಡೋಲ್ಲ. ನಮ್ಮ ಇತ್ತೆಲ್ಲ ಮೂಡಬಿದ್ರೆ ತಾಕೋಡೆ ಟೀಮ್ ದಕ್ಕಲೊಟ್ಟಿಗೂ. ಅಣ್ಣ, ನಮಸ್ಕಾರ. ನಮಸ್ತೆ. ಪನ್ಲೆ, ಒಂಜಿ ಏತ್ ವರ್ಷದ ಇತಿಹಾಸ ಉಂಡು ಬೊಕ ಟೀಮ್ ದ ಪೂರ್ತಿ ಬುದರ್ ಬನ್ಲೆ. ಹೊಸ ಟೀಮ್, ರಡ್ಡೆ ವರ್ಷ. ಪೂರ್ತಿ ಬುದರ್ ಬನ್ಲೆ, ಮೂಡಬಿದ್ರೆ. ಮೂಡುಬಿದ್ರಿ ತಾಕೋಡೆ ರಾಂಬೈಲ್. ವಿಲ್ಫ್ರೆಡ್ ಡಿಕುನ. ರಡ್ಡು ವರ್ಷದ ಏರು ಕಟ್ಟೊಂದುಲ್ಲಾರ. ವೈಕಾದ ಏರು ಕಟ್ಟಿಯರು, ದಾದ ಪ್ರೇರಣೆ ಏರು ಕಟ್ಟಿಯರು? ಪಂಡ ಅಜ್ಜೆರ್ ಮಲ್ದಿತ್ತೇರು ಪಂಡ ದುಂಬು. ಅಜ್ಜೆರ್ಡ ಏರು ಇತ್ತ್ಂಡ್. ಅಜ್ಜೆರ್ಡ ಎರು ಇತ್ತುಂಡು. ಬಣ್ಣ ಇಲ್ಲಲ್ ದುಂಬು ಎಂಕಲ ಒಂಜಿ 10 ಎರುಲು ಇತ್ತ. ಬಣ್ಣ ಇಂಚನೆ ಗೊಬ್ಬರಗಂದ್ ಎರ್ಮೆ ಎರುಲು ಪೂರ ಇತ್ತುಂಡು. ಅವೇ ಪಂಡ ಎಲ್ಲಿ ಬೊಕ ಎರುತ ಪಿರಾಡ್ದ್ ಬಲ್ತದ್ ಪೂರ ಅವೆ ಒಂಚೂರು ಮರ್ಲ್ ಇತ್ತುಂಡು ಎರುತ ಅಂದ್ ಇತ್ತುಂಡು. ಅಯ್ ಬೊಕ್ಕ ನಡುಟು ಎರ್ಲು ದಾಲ ಇಜ್ಜಾಂಡ್. ಬಣ್ಣ ನಡುಟು ಪೂರ ಎಂಕುಲು ಪೂರ ಕಲ್ತದ್ದು. ಅಯ್ ಬೊಕ್ಕ ಎರ್ಲಲ್ಲಿ ಎರ್ಲ ಇಜ್ಜಾಂಡ್ ಮತ್ತೆ ಇಜ್ಜಾಂಡ್. ಅಯ್ ಬೊಕ್ಕ ಕುಡ ಒಂಜಿ ಎರು ಮಲ್ಪುಗ ಅಂದ್ ಪಂಡ ಟೀಮ್ ಮಾತೆಲ್ಲ ಜವಣಿ ಇಪ್ಪುನಗ ಒಂಜಿ ಉಮೇದ್ ಮಾತೆಲ್ಲ ಸೇರ್ದ್ ಮಲ್ಪುನಗ ಮಲ್ಪುಗ ಅಂದ್ ಮಲ್ತೇನೆ ಅಂಚನೆ. ಇದು ರಡ್ಡು ವರ್ಷ ಪಿರವು ನಿಕ್ಲ ಕಟ್ಟಿನ ಏರುತ ಪುದರ್, ಸುರುಕಾದ ಏರು ಕಟ್ಟಿನ ಪುದರ್ ದಾದ? ಸುರು ಕಟ್ಟದ ನೇರ್ಲ ಪುದರ್ ಗೊತ್ತಿಜ್ಜಿ. ಬಣ್ಣ ಎಲ್ಲಿ ಅವು ಬಣ್ಣ ಅವ ಪಾಗ ಫಸ್ಟ್ ಒಂದು ಟೀಮ್ ಇಜ್ಜಾಂಡ್. ಪಂಡ ಎಂಕುಲೆ ಒಂಜಿ ಇಲ್ಲಲ್ ಒಂಜಿ ಬೇಲೆದಕುಲು ನಾಲ್ ಜನ ಪೂರ ಸೇರ್ದ್ ಒಂದ್ ಮಲ್ತ. ಪಂಡ ಅಪಗ ಏರು ಮಲ್ಪೊಡಂದ್ ಇಜ್ಜಾಂಡ್. ಪಂಡ ಇಂಚನೆ ಗೊಬ್ಬರಗಂದ ಎರು ದೆತ್ತಿನಿ. ಅಯ್ ಬೊಕ್ಕ ಅವೇನೆ ಒಂದ್ ಮಲ್ತೆರ್. ಬೊಕ್ಕ ಅವು ಪಂಡ ಅಪಗ ಐಡಿಯಾ ಇಜ್ಜಾಂಡ್. ಪಂಡ ಎರು ಎಂಚ ರೆಡಿ ಮಲ್ಪೊಡು ಅವು ಪೂರ ದಾಲ ಐಡಿಯಾ ಇಜ್ಜಾಂಡ್. ಅಯ್ ಬೊಕ್ಕ ನಮನ ಮೇರ್ನ ಪರಿಚಯ ಉಂಡು. ಪುರುಷಣ್ಣೆ ಪಂಡುದು. ಆರು ಬೊಕ್ಕ ಐಡಿಯಾ ಕೊರಿಯರ್. ಪಂಡ ಒಯ್ಕಲ ನಮಕ್ ಐಡಿಯಾ ಇಂಪಾರ್ಟೆಂಟ್ ಅದೇ. ಐಡಿಯಾ ಇತ್ತಿನ ಮಾತ್ರ ನಮಕ್ ಓ ಫೀಲ್ಡ್ ಎಲ್ಲ ಜಪ್ಪರೆ ಆಪಿನಿ. ಪಂಡ ಎಂಕ್ ಎರು ಎಂಚ ಅಂದ್ ಗೊತ್ತುಂಡು. ಆಂಡ ಎರುಕ್ ಎಂಚ ರೆಡಿ ಮಲ್ಪೊಡು, ಅವೇನ್ ಎಂಚ ಪಲಗಾಸೋಡು, ಬೊಕ್ಕ ಎರುನ್ ಎಂಚ ಉಂದ್ ಮಲ್ಪೊಡು, ಕರಕೊನೋಡು, ಬೊಕ್ಕ ಎರುನ್ ಎಂಚ ಜೋಡಿ ಸೆಟ್ ಸೆಟ್ ಮಲ್ಪೊಡು. ಮೇನ್ ಏನ ಪಂಡ ಓ ಮತ್ತೊಗೆ ಆಪುಂಡು, ಓ ಉಲೈಗ್ ಆಪುಂಡು ಅಂದ್ ನಮಕ್ ಫಸ್ಟ್ ಏನ ಪಂಡ ಓ ಉಲೈಗ್ ಆಪುಂಡು ಮತ್ತೊಗೆ ಆಪುಂಡು ಅವು ಐತಾಗ ಅಂದಾಜ್ ಇಜ್ಜಾಂಡ್. ಅವು ಮೇರ್ ಬತ್ತಿ ಬೊಕ್ಕ ಮೇರ್ ಬತ್ತಿ ಬೊಕ್ಕ ಟೀಮ್ನು ಅವೇನು ಎಂಕುಲು ಟೀಮ್ ಒಂಚೊಂಚೊಂಚೂರು ಗಟ್ಟಿ ಮಲ್ತದ. ಗಟ್ಟಿ ಮಲ್ನ ಎರುದೆತ್ತ ಎರುದೆತ್ತ ಬೊಕ್ಕ ಎರು ಪಾರೊಂದುಂಡು. I ಬೊಕ್ಕ ಕುಡೊಂಜಿ ಎರುದೆತ್ತ ಅಂಚ ಎರುದೆತ್ತದ ಒಂದು ಇಂಜ. ಇತ್ತೆ ಮಾತಾ ಕಂಪ್ಲೇಂಟ್ಲ ಪಾಲ್ ಪಡೆಪೇರ ವರ್ಷಡ್ ಆಪುನ? ಪೂರ ಪೂರ. ರಡ್ಡು ವರ್ಷಡ್, ಪೋಯಿ ವರ್ಷ ಮಾತಾ ಕಂಪ್ಲೇಂಟ್? ಪೂರ ಕಂಬ್ಲ ಕೊನತ. ಓಡೆ ಮುಟ್ಟ ಬೈದ್ರಿ ನಮ್ಮ ಎರ್ಲು ಇತ್ತೆ? ಪೋಯಿ ವರ್ಷ ನಮ್ಮ ರಡ್ಡ್ ಸೆಮಿ, ರಡ್ಡ್ ಎಡ್ಮಗ್. ಓಲ್ ಪೂರ ಸೆಮಿ? ಒಂಜಿ ವೇಣೂರುಡು, ಒಂಜಿ ಬೈಂದೂರುಡು. ನಮ್ಮ ಅವು ಬಳ್ಳದೆಲ್ಲೆ ವಿಭಾಗಡ್? ಅಂದ್ ಬೈಲ್. ಸುರುಡ್ದ ಬಳ್ಳದೆಲ್ಲೆ ಎಡಕ್ ನಾರ್ಲ ಕಟ್ಟದ? ನಯರಡ್ ಇತ್ತುಂಡು ಫಸ್ಟ್ ಗ್. I ಬೊಕ್ಕ ದಾದನ ಒಂಜಿ ನಯರ್ ಬಲ್ಲು ಕಟ್ಟುಗ ಅಂದಾಂಡ್. ಬಲ್ಲು ಕಟ್ಟಿನ ಅವೇ ಒಂಜಿ ಕುದಿ ಮಲ್ತ ಕುದಿ ಮಲ್ತದ ಅವೇ ಒಂದೆಟ್ಟು ವೇಣೂರು ಜೆತ್ತ ಎಂಗುಲ್ ಬಲ್ ಜೆತ್ತಿನ ಒಂದೆಟ್ಟು ಎಂಗುಲ್ ಸೆಮಿಗ್ ಬತ್ತೀನಿ. ಏರ್ ಗಿಡ ಏನ? ಅವಿನಾಶ್ ಜೈನ್, ಮಂಜರಗಟ್ಟೆ ಅವಿನಾಶ್ ಜೈನ್. ಇದು ಸೆಮಿ ಏರ್ ಇದ್ರು ಪೋಯಿನ? ಪೆರುಡಿ. ಪೆರುಡಿ ಅಂದ್. ಒಂಜಿ ರಡ್ಡು ವರ್ಷದ ಅನುಭವ ಎಂಚ ಇತ್ತುಂಡು? ಪಂಡ ಹೊಸತಾದ ಏರು ಕಟ್ಟನಾಕ್ಲೆ ಎಂಚ ಇತ್ತುಂಡು ಕಂಬಳದ ಅನುಭವ ನಿಕ್ಲೆ? ಅದು ಪಂಡ ಅಂತೆ ಈ ಫೀಲ್ಡ್ ಒಂತೆ ಟಫ್ ಆತೆ. ಒಂದೆಟ್ಟು ಏನ ಪಂಡ ನಮ್ಮ ಇತ್ತೆ ಏತ್ ಕಲ್ತಿನಲ್ಲ ಕಮ್ಮಿಯೇ. ಪಂಡ ಎಂಕನಲ್ಲ ಎಂ ಅನುಭವ ಆತಿಜಿ ಅನ್ ಕಲ್ತೊಂದುಲ್ಲೆ. ಐಕೆ ಯಾನ್ ಬೇಜ್ ಬೊಕ್ಕ ಕಲ್ತೊಂದುಲ್ಲೆ. ದಾಯೆ ಪಂಡ ನಾಕ್ ಬೇಜ್ ಗೊತ್ತಿತ್ತನ ಮಾತ್ರ ನಮಕ್ ಎರು ಕಟ್ರೆ ಆಪುಂಡು ಅಂದ್. ಐಕೋಸ್ಕರ ಯಾನ್ ಪಂಡ ಎರುತ ಒಂದು ಪುರ ಚಾಕ್ರಿ ಪುರ ಬೇಲ್ದಕುಲ್ಲೇರ್ ಆಂಡಲ ಯಾನ್ ಸ್ವಂತ ಯಾನೆ ಮಲ್ಪುನು. ಈರೇ ಮಲ್ಪ? ಯಾನೆ ಮಲ್ಪುನು, ಯಾನ್ಲ ಎನ್ನ ಮಿಸ್ಸೆಸ್ಲ. ಎಂಕ್ ಭರ್ಪೂರ್ ಸಾಥ್ ಕೊರೊಂದುಲ್ಲೆರ್ ಮಿಸ್ಸೆಸ್. ಕುಡು ಬೇಯ್ಪಾನು, ಕುಡು ಪಾಡ್ನು, ಇರು ತಿರ್ಗಾವನು, ನೀರು ಕೊನಪುನು, ಆ ಪೂರ ಬೇಲೆ ಯಾನ್ ಇಜ್ಜಿನ ಮಿಸ್ಸೆಸ್, ಮಿಸ್ಸೆಸ್ ಇಜ್ಜಿನ ಯಾನ್. ಸೆಮಿ ಮಾತ್ರ ಸ್ನೇಹ ಕೂಟಡ್ ಪೂರ ಮೆಟ್ಲಾತನ ಒಲ್ಲಣ್ಣ ನಮಕ್? ಐಟ್ಲ ಸೇ ಒಂದೆಟ್ಟೆ ಬೈದಿನ ಸೆಮಿಕ್ ಬೈದ ಐಟ್ಲ. ಓಲು ಓಲು? ನಾ ಒಂಜಿ ಮುಲ್ಪ ಕೊಡಂಗಿಡ ಬೈದ, ಬೊಕ್ಕೊಂಜಿ ಬಂಗಾಡಿ. ಬಂಗಾಡಿ. ಅಂದ್. ಅವು ಪೂರ ನಾಯರ್ದ ಐಟ? ನಾಯರ್ದ ಐಟ್ ನಾಯರ್ಡ್. ಇತ್ತೆ ಇರ್ಲಿ ಇಲ್ಲ ಲೇತು ಇರ್ಲು? ಆಜಿ. ಆಜಿ. ಅಂದ್. ಇತ್ತೆ ಮುಲ್ಪ ರಡ್ಡ್ ಎರ್ಲು ಬತ್ತನ್ ಬೈ ನಮ್ಮ ಇಲ್ಲದ ಇರುವೆ. ಅದು ಪೂರ ಇಲ್ಲ ಅದು ಇಲ್ಲ. ಅಂದ್. ಇನಿ ವಾ ವಿಭಾಗ ಬಲ್ಲಿ. ಬಲ್ಲೆ. ಅಂದ್. ಈ ಸರ್ತಿದ ಕಂಬಳದ ಅನುಭವ ಎಂಚ ಐನ ಆಜಿನ ಕಂಬಳ ಒಂದಿಪ್ಪನೆ. ಪೋಯಿ ವರ್ಷ ಹಿಡ್ದು ಈ ವರ್ಷ ಒಂತೆ ಇಂಪ್ರೂವ್, ಮಸ್ತ್ ಇಂಪ್ರೂವ್ಮೆಂಟ್ ಉಂಡು. ಮೂರನೇದ ಕಂಪ್ಲೀಟ್ ಪೂರ ಇರ್ಲಿ ಎಂಚ ಪಾಡ್ದ ಮಿಯಾರದ ಕಂಬಳ? ಮಿಯರ್ ಕಂಬಳ ಪಂಡ ಯಾನ್ ಇಜ್ಜಾಂಡಾನೆ ನನ್ನ ಮೆಗ್ದಿನ ಮದ್ಮೆ ಇತ್ತೇನೆ. ಗಿಡದ ಬೇತೆಕ್ಲೆ ಕೊರ್ತುನು. ಅವು ಆನಿ ಏನಪ್ಪ ಪಂಡ ಗಾಬುಟ ಬುದ ಹಿಡಿತೇನೆ. ಕುಡ್ಲಡ್ ಪೂರ ಎಡ್ಮು. ಈ ಸರ್ತಿ ಒಂಜಿ ಐನ್ ಕಂಬಳೋಡು ಎಡ್ಮೋಡು ಇತ್ತ. ಎಡ್ಮೋಗ್ ಬರೋದಿಲ್ಲ, ಸರಾಗ ಬರೋದಿಲ್ಲ ಎನ್ಮೋಗು. ಅವು ಪಂಡ ನಮ್ಮ ಅಪಗ ಒಂಚೂರು ಪಂಡ ಇರುತ್ತಲ್ಲ, ಚೂರು ಸಮಸ್ಯೆ ಐತೇನೆ ಪಂಡ ಎರುಕು ಹುಷಾರ್ದಂತೆ. ಜ್ವರ ಬತ್ತಿನ, ಜ್ವರ ಬತ್ತದ ಐಕ್ ಡ್ರಿಪ್ ಪೂರ ಕೊರೊಂದಿತ್ತ ಕಂಪ್ಲೀಟ್. ಪಂಡ ಒಂದೇ ಕುಡೊಂಜಿ ಜೋಡಿ ದಾದಾಂಡ್ ಪಂಡ ನಮ್ಮ ಪೆಟ್ಟಾಂಡ ಐಕ್ ಪೆಟ್ಟಾದೀತೆ. ಅವು ಒಂಜಿ ವರ್ಷ ರಿಕವರಿ ಅವಂದು ಉಂಡು. ಐಕ್ ಒಂಜಿ ವರ್ಷ ಕಂಪ್ಲೀಟ್ ರಿಕವರಿ ದೀತ. ಹಾ, ಬೊಕ ನಮಕ್ ಬ್ಯಾಕಪ್ ಒಂದು ಇದು ದೀತಿನ ಒಂದಲ್ಲ. ಆಕ್ಚುಲಿ ಒಂದೇ ಕ್ಲೌ ಇಜ್ಜಿ. ಇತ್ತೆ ಮಸ್ತ್ ಇಂಪ್ರೂವ್ಮೆಂಟ್ ಉಂಡು, ರಿಕವರಿ ಅವಂದು ಉಂಡು. ಇತ್ತ ನಮ್ಮ ಎರು ನೇರು ಗಿಡ ಏರು. ಇನಿ ಅಭಿಷೇಕ್. ಎನ್ನ ಮಾರನಾಡ್ ಕಾಸನ ಬೆಟ್ಟು ನಾರಾಯಣಾಚಾರ್ಯ ಅಜ್ಜರ್. ಟೀಮ್ ಉಂಡು. ಅಜ್ಜರಡ ಪುದ ಇತ್ತನು ಮಾರನಾಡ್ ಕಾ ಜೋಶಿ ಅಂಕಲ್. ಮಾರನಾಡ್ ಕಾಸನ ಬೆಟ್ಟು ನಾರಾಯಣಾಚಾರ್ಯ ಇತ್ತನು ಅಜ್ಜರಡ ಐದು ಎನ್ನ ಅಪ್ಪ ಮಾರನಾಡ್ ಕಾಸನ ಬೆಟ್ಟು ರತ್ನಾಕರ ಆಚಾರ್ಯ. ಅಂಚೆ ಒಂಜಿ ಅಜ್ಜರ್ ಒಂದೆಟ್ಟು ಅಮ್ಮೇರೆ ಬತ್ತನ, ಅಮ್ಮೇರೆ ಎಂಕ್ಲೆ ಬತ್ತನು. ಉಂಡು. ಎಂಕ್ಲೆಲ್ಲ ಉಂಡು. ಈರು ಕೂಟಕ್ಕೆ ಬತ್ತನ್ ಬರ್ಪಾರ. ಅಂದ್ ಅಂದ್. B A team ಅವೇ ಇತ್ತು. ಎ ಬಿ ಎಂಕ್ಲು ಪೂರ ಒಟ್ಟು ಫ್ರೆಂಡ್ ಆದ್ ಒಟ್ಟು ಗಿಡ ಅಂದ್ ಇನಿ ಇಜ್ಜಿ. ಅಂದ ಅಂದ ಅದೇ ಊರ್ದಾಕ್ಲೆ ಪೂರ ಒಟ್ಟುಗಾದ ಗಿಡ ಅಂದಲ್ಲ. ಮೇರೆ ಪೂರ ಐಡಿ ಕೊರ್ಪು ಎಂಕ್ಲೆ ಇರುತ್ತ ಬಗ್ಗೆ ಒಂಜಿ ಫೈರ್ ಹಿಡಿತು, ಒಂಜಿ ಫೋನ್ ಮಲ್ತದೆ ಮೇರೆ ಫೋನ್. ಎಂಕ್ಲ ಮೈಲು ಇರು ಬಾರಿ ಮೋಕೆ. ಇಡೀ ಟೀಮ್ಗ್ ಮೈಲು ಹೊಂಡಾನ್. ಮೈಲು ತಿಂದ ನಲ್ಲ ಉಲ್ಲೇರು ಆಯನ ಅಭಿಮಾನಿಗಳು ಬರ್ರೆ. ಬಾರಿ ಪಾಪ. ಬಾರಿ ಪಾಪಲ. ಬೊಕ್ಕ ಒರ ನರಮನ್ನೇರ್ನಲ್ ಗುರ್ತಾಂಡ ಅಕ್ಲು ಅಲ್ಪ ಮಾರ್ಗೋಡ್ ಬಂಡಲ ಅವರ ಲೆಪ್ಪರುಂಡು ವಾಂಕ್ ಬಂಡದ ಲೆಪ್ಪಿ ಅಂಚಿನ ಏರು ಎಂಗ್ಲ ಬಾರಿ ಸ್ವಭಾವದ. ಆಗ ಒಂಜಿ ಮೂಜಿ ವರ್ಷ ಆತೆ, ಮೂಜಿ ಮೂಜಾರು ವರ್ಷ ಮುರ ಒಂದು ಎಂಗ್ಲು ಎದ್ದರ ಮನೆ ಹಿಡ್ದಿದ್ದೀನಿ ರಂಜಲ ಎದ್ದರ ಮನೆ ತರ ಹಿಡ್ದು ಹಿಡ್ದು. ಬೊಕ್ಕ ಆಗ ಕೆಲವು ಏರು ಕಟ್ಟಿಯ ಮಸ್ತ್ ಜನ ಏರು ಮ್ಯಾಗಿತ್ತೆ ಕೊರ್ರೆ ರೆಡಿ ಉಲ್ಲೇರು ಕಟ್ಟುನಾಂಡ. ಎಂಕ್ಲು ರೆಡಿ ಇಜ್ಜಿ. ಎಂಕ್ಲು ಎಂಕ್ಲ ಎಂಕ್ಲ ನಟಿ ದಲ ಆವಡು ಅಂದ್ ಅಂದ್ ಅಂದ್. ಮೇ ಬುಡಿಯಾರೆ, ರಡ್ಡು ಮೇಕಲ ಬುಡಿಯಾರೆ. ಇತ್ತೆ ಕೂಟುಡು ಬುಟ್ಟಿ ಮಾರ್ ತಾತೆ ಬುಡ್ನ ರಡ್ಡು ಮೇಕ್ ರೆಡಿ ಆಪನ ಏರು ಬಂಡ ಮೊಕ್ಲೆ. ಇತ್ತೆ ಎಂಗ್ಲ ಒಂಜಿ ತೂಯಿನ ಮಟ್ಟಡು ಇಮ್ಮನ್ ಉಲಾಡ್ ಬುಡ್ದು ಆಯನ್ ಮತ್ತೊಡ್ ಗಿಡ ಆಪನ ಆಯನ್ ತಿರ್ಗಾ ಏಪ ಸಾಲ ದಿಕ್ಕಿಲಕ ಅಡ್ಜಸ್ಟ್ಮೆಂಟ್ ಕಾಪು. ಹಾ, ಕಟ್ಟಾರ ಆಪುಂಡು. ಅಂಚ ಬಲ್ಲುಡು ಒಂಜಿ ರಡ್ಡು ಮೇಕಲ ಆಪನ ಇವರು ಸಾಧಾರಣ ಓಲ ಎಜ್ಜಿಂದು ತೋಜುಂಡು. ಮೈಲು ಮೈಲು ಅವ ಅವ್ಲು ಎಲ್ಲಾರ್ದು ದಿತ್ತನ ಪುದರ್ ಎಂಕ್ ಚೇಂಜ್ ಮಲ್ತ. ಅವ ಒಂಜಿ ಬಾಲೆ ಅಲ್ತ ಇಲ್ಲದ ಎದ್ದರ ಮನೆ ಮಗಾಲ್ ದಿತ್ತನ ಪುದರ್ ಮೈಲುಂದು. ಅವೇ ಪುದಾರ್ ಡುಲ್ಲೆ. ಎಂಗ್ಲ ಎಂಗ್ಲ ಮೈಲು ಬಂಡ ಬಾರಿ ಪ್ರೀತಿ. ಎಂದು ಕರ್ನೆ. ಹಾ. ಒಂದು ಬತ್ತದ ಒಂಜಿ ಆಜಿ ತಿಂಗೊಲ ಆಗ್ಲ ಸೇಮ್ ಒಟ್ಟು ಕದೆತ್ತಿ ನಾವು. ಆತತ್ತು ಇಮ್ಮನ ಜೊತೆ ಅಪ್ಪು ಆಯೆ ಕಾ ಪಾರ್ನಂತೆ ಕಮ್ಮಿ ಮಲ್ತೆ ಎಂದು ಇಮ್ಮನ ಕಣತ್ತೀನಿ. ಒಂದು ಮುರ್ಕತ್ ಬಲ್ಕೆ ಎಚ್ ಎನ್ ನಿವಾಸ ಅರ್ಮಾನ್ ಹಿಡ್ದೆ ಆರ್ನ ಗಡಿದ್ ಗೊತ್ತೊಂದು ಕನನಗ ದಾಲ ಆರೋಗ್ಯ ಸರಿ ಇತ್ತಿಜಿ. ಇತ್ತೆ ರಿಕವರ್ ಆದ್ ಎಂಗ್ಲಿಗೆ ಇಂಬೆ ರಿಕವರ್ ಸರಿ ಆಯಂದಂಡ. ಈ ವರ್ಷ ಎಂಗ್ಲು ದಾದಾಂಡಲ ಒಂಜಿ ಆಪುಂಡು ಒಂದು ಧೈರ್ಯ ಉಲ್ಲ, ನಿರೀಕ್ಷೆ ಉಲ್ಲ. ಬೊಕ್ಕ ಗಿಡಾರ ಬಾರಿ ಪೊರ್ಲು ರಡ್ಡ್ ಮೇಕ್ಲ ಆಪುಂಡು. ಒಂಜಿ ಅನ್ಯ ಮಲ್ಪ ನೀರು ಅತ್ತು. ಬೊಕ್ಕ ಎಂಗ್ಲ ಇತ್ತನೇ ಇಟ್ಟು ಒಂತೆ ಬಾರಿ ಶಾಂತ ಸ್ವಭಾವ ಪಂಡ ಇಲ್ಲ ಬಾಲೆಗ್ಲ ಒಂಜಿ ಇದಾಲ ಮಲ್ಪೆ ಅಂಚನೆ. ರಡ್ಡು ಇರ್ಲಿಲ್ಲ, ರಡ್ಡು ಪರಟುಲ್ಲ. ರಡ್ಡ್ ಬರಿ ಉಟ್ಟುಲ್ಲ, ರಡ್ಡ್ ಇರ್ಲ, ರಡ್ಡ್ ಬರಟಿ. ಪೂರ ದೋಸ್ತಿಲ್ ಸೇರ್ದು ಏರು ಕಟ್ಟಿದ್ದಾರೆ. ಹಾ, ನಿಕ್ಲೆಗ್ ಯಶಸ್ಸು ಆವಡು, ಶುಭ ಆವಡು ಬಂದು ಕೇನೊಂದಿಲ್ಲ. ಎಂಗಡ ಪಾತ್ರ ಮಸ್ತ್ thanks, ಧನ್ಯವಾದ.